गुरुभ्यो नमः। योऽन्तप्रविश्य मम वाचमिमां च प्रसुप्तां सञ्जीवयत् अखिलशक्तिधरस्वधाम्ना अन्यञ्च हस्तचरणश्रवणत्वगादीन् प्राणन्नमो भगवते पुरुषाय तुभ्यं। मूकाम्बिका कृपालोकात् आकाङ्क्षिकफलप्रद मूकान् कृतमे शत्रुम् ಏಕಾಂತಿಕಜನಪ್ರಿಯ. ಪ್ರಥಮವಾದ ಪೋಯ್ಸತ್ತಿ ಎನ್ನ ಕಾರ್ಯಕ್ರಮದಲ್ಲಿ ದಿನ ಸುಧಾಕರಣ್ಣ ಇಜ್ಜೇರು. ಆ ಸುಧಾಕರ್ ಶೆಟ್ನ ಒಂಜಿ ದಿವ್ಯ ಚೇತನಗು ನಮ್ಮನಂಚಿತ್ತಿನ ಮೂಕಾಂಬಿಕೆ ಮೋಕ್ಷನು ಕರುಣಿಸಾವಡು ಎಂದು ಪಂಡದ ಪ್ರಪ್ರಥಮವಾದ ಪ್ರಾರ್ಥನೆ ಮಂತದ್ದು ಎನ್ನ ಆಶೀರ್ವಚನ ದುಂಬುಕೊನೊಪ್ಪೆ. ಇನಿ ವೇದಿಕೆಯ ಮೂಜಿ ಧರ್ಮದ ವಿಚಾರಲೇನು ಪೂರ ಪಂಡ್ ಇಂಕೊಂಜಿ ಪಾತೆರ ನೆನಪಾಪುಂಡು. ಪ್ರತಿ ಧರ್ಮಲ ಪನ್ಪಿನೇನು ಪನ್ನ ಎಡ್ಡೆಂತಿನೇನು ಮಾತ್ರ ಬಂದು ರಂಭಾಪುರಿ ಜಗದ್ಗುರುಕುಲ್ನ ಶಿಷ್ಯೆ ಪ್ರಥಮ ಶಿಷ್ಯೆ ಒಂಜಿ ಕರೆಕ್ಟ್ ಒಂಜಿ ಪಾತೆರನ್ನು ಪನ್ಪೆ. ಮಾನವ ಧರ್ಮಕ್ಕೆ ಜಯವಾಗಲಿ ಎಂದು ಪನ್ಪಿನ ಪಾತೆರನ್ನು ಪನ್ಪೆ. ಮನುಷ್ಯ ಮಾನವ ಧರ್ಮಕ್ಕೆ ಜಯವಾಗಲಿ ಸುರು ನಮ್ಮ ನರಮಣಿ ಆವಡು ಪನ್ಪಿನ ಪಾತೆರನ್ನು ಪನ್ಪೇರು. ಸ್ವಾಮಿ ವಿವೇಕಾನಂದರು ಒಂಜಿ ಕಡೆ ಪನ್ಪೇರು ಸರ್ವಿಸ್ ಟು ಹ್ಯುಮ್ಯಾನಿಟಿ ಇಸ್ ದ ಹೈಯೆಸ್ಟ್ ಫಾರ್ಮ್ ಆಫ್ ವರ್ಷಿಪ್ ಪನ್ಪೇರು. ಸರ್ವಿಸ್ ಟು ಹ್ಯುಮ್ಯಾನಿಟಿ ಬಡವರೆಗೂ ಈ ಏನು ಉಪಕಾರ ಮಲ್ಪನ ಅವು ಭಾರಿ ಪ್ರಾಮುಖ್ಯ. ಆಚಾರ್ಯ ವಿನೋಬಡವರಿಗೇನು ಈ ಧರ್ಮದ ಉಲಾಯಿ ಗಲಾಟೆ ಉಂಡತ್ತ ಎಂಚಾನ್ ಆತನಗೆ ಆಚಾರ್ಯ ವಿನೋಬ ಬನ್ಪೇರು ನಿಕ್ಕೆ ಏರ್ ಪನ್ನಿ ಧರ್ಮದ ಉಲಾಯಿ ಗಲಾಟೆ ಉಂಡೊಂದು ಧರ್ಮ ಏಪಲ ಗಲಾಟೆ ಮಲ್ಪುಜಿ ರಡ್ಡ ಅಧರ್ಮೋಲು ಗಲಾಟೆ ಮಲ್ಪುವ ಅಂತ ಪನ್ಪಿನ ಪಾತೆರನು ಆಚಾರ್ಯ ವಿನೋಬ ಒಂಜಿ ಕರೆಕ್ಟ್ ಪನ್ಪಿನ ಅಂಚ ರಡ್ಡ ಅಧರ್ಮೋಲು ಗಲಾಟೆ ಮಲ್ಪ ಅಧರ್ಮ ಗಲಾಟೆ ಮಲ್ಪ ಅಜ್ಜ ಇನಿ ಇತ್ಯಾತೆ ಮುಸ್ಲಿಂ ಧರ್ಮಕರು ಕ್ರಿಶ್ಚಿಯನ್ ಧರ್ಮಕರು ಪಂಡೆ ಎಂಕೊಂಜಿ ಪಾತೆರ ನೆನಪಾಪುಡು. ಸಂತ ಜ್ಞಾನೇಶ್ವರ್ 4 ಜನ ಮೆಗ್ಗೆ ಪಲ್ದಿನಾಗುಲಾಗುಲ್ ಪೂರ ತಾದಿಡು ಪೋಂದುಪ್ಪೆ. ನಿವೃತ್ತಿನಾಥ್ ಜ್ಞಾನೇಶ್ವರ್ ಸೋಪಾನ್ದೇ ಮುಕ್ತಾಬಾಯಿ 4 ಜನ ಅಳಂದಿರ್ದು ಶುದ್ಧಿ ಪತ್ರಗ ಹತ್ರ ತಾದಿಡು ಪೋಂದುಪ್ಪೆ. ತಾದಿಡು ನಡತೊಂದು ಪೋನಾಗ ಕತ್ತಲೆ ಅನಗ ಸಂತ ಜ್ಞಾನೇಶ್ವರ್ ಒಂಜಿ ಮಸೀದಿದ ಕೈತಲ್ ಪೋಪೇರು. ಆ ಮಸೀದಿದ ಕೈತಲ್ ಪೋದು ಸಂತ ಜ್ಞಾನೇಶ್ವರ್ ಪನ್ಪೇರು ಎಂಕಲು 3 ಜನ 4 ಜನ ಉಲ್ಲ ಎನ್ನ ಮೆಗ್ದಿ ಮಾಲು ಒರಿ ಪಲೆ ಎನ್ನ ಒರಿ ಮೆಗ್ಗಿ 4 ಜನಕ್ಕೆ ಎಂಕಲು ಇಂಚ ಪೋರೆ ಉಂಡು ಎಂಕಲಿಗೆ ಕತ್ತಲೆ ಅಂಡು ಒಂಜಿ ದಿನ ಎಂಕಲೆ ರಾತ್ರಿ ಜಪ್ಪರೆ ಮಸೀದಿದ ಅವಕಾಶ ಕೊರ್ಪಾರ ಅಂದ್ಕೇನ್ವೇರು. ಆತನಗ ಅಲ್ತ ಧರ್ಮಗುರುಕುಲು ಪನ್ಪೇರು ನಿಗುಲು ಹಿಂದುಲು ಒಂದು ಎಂಕಲ್ನ ಮುಸ್ಲಿಂ ಸಮಾಜಗೂ ಸೇರ್ದಿನ ಅಂಚಿತ್ತಿನ ಮಸೀದಿ ಆಯ್ನ ಹಿಡ್ದವರ ಒಂತೆ ಬಂಗಾಪುನು ಬಂದಾಗ ಸಂತ ಜ್ಞಾನೇಶ್ವರ ಪಿದಾಯಿಲೆಪ್ಪೇರು ಆ ಧರ್ಮಗುರುಕುಲೇನು ಇಡೇ ಬಲ್ಲ ಎನ್ಪೆ ಏತು ಸಮಯದಿಂಚಿ ಇರು ಮೂಲು ಪೂಜೆ ಮಂತೊಂದುಲ್ಲಾರು ಏನೊಂಜಿ 10 ವರ್ಷದಿಂಚಿ ಮೂಲು ಪೂಜೆ ಮಂತೊಂದುಲ್ಲೆ ಈರು 10 ವರ್ಷದಿಂಚಿ ಇಂಚಿ ಪೂಜೆ ಮಂತೊಂದುಲ್ಲಾರತ ಅಂಡ ಒಂಜಿ ದಿನಾಂಡಲ ಮಸೀದಿ ಉಂದು ಎನ್ನ ಅಂದ್ ಪಂಡದು ಪಂತನಂದು ಖಾಲಿ ಮುಸ್ಲಿಮೇರಿಗೆ ಮಾತ್ರ ಅಂದ್ ಬಂದು ಪಂತನ ಅಂದ್ ಪನ್ಪಿನ ಪಾತಿರೋನಿಗೇನು ಅವು ಇಜ್ಜಿ ಆತನಗ ಅಂಚಂಡಲ ಇನಿಮುಟ್ಟ ವಾ ಮಸೀದಿ ಆವಡು ವಾ ದೇವಸ್ಥಾನ ಆವಡು ವಾ ಚರ್ಚ್ ಆವಡು ಒಂದು ಕ್ರಿಶ್ಚನ್ದಗಳಿಗೆ ಒಂದು ಕೇವಲ ಮುಸ್ಲಿಮ್ಗೆ ಹತ್ರ ಒಂದು ಕೇವಲ ಹಿಂದುಲೆಗಿಂದ ಬಂದು ಪಂತಿನೇ ವಿಷಯ ಇಜ್ಜಿ ಜ್ಞಾನೇಶ್ವರಗೆ ಆ ಧರ್ಮಗುರುಕುಲ ಅವಳು ಆಶ್ರಯ ಕೊಡ್ತೇವೆ. ಎಂಕೊಂಜಿ ಪ್ರವಾದಿ ಪೈಗಂಬರ್ನ ಈ ಪಾತ್ರ ನೆನಪ ಪ್ರವಾದಿ ಮೊಹಮ್ಮದ್ ಪೈಗಂಬರ್ನ ಒಂಜಿಕಿನ 6 ಪ್ರಾರ್ಥನೆ ಮಲ್ತೊಂದುಪ್ಪೇರು. ಪ್ರಾರ್ಥನೆ ಮಲ್ತೊಂದುಪ್ಪುನಾಗ ಏರವರಿ ಯಹೂದಿಯರು ಬತ್ತದು ಮಸೀದಿ ಪರ್ಕೆ ಮೈಪುನಾಗ 3-4 ಜನ ಪಾರ್ ಬತ್ತದು ಮುಸ್ಲಿಂ ಧರ್ಮದಾಗಲು ಪನ್ಪೇರು ಪ್ರವಾದಿಯರೇ ಅಲ್ಲೇ ಈರನೇ ಎದುರು ಪರ್ಕೆ ಮೈತೊಂದುಲೇರು ಮಸೀದಿ ದಾದ ಪೆಟ್ಟು ಪಾಡೋಡಾಗಲ್ಲ ಸೊಂಟ ಬೊಲ್ಪೋಡ ಅಂದ್ ಮಾಡಿದ್ರು. ಆತನ ಪ್ರವಾದಿ ಪನ್ಪೇರು ಅನ್ನ ಒಂತೆ ಉಂಟು ಮಾರೆ ಅಯ್ಯ ಪೂರ್ತಿ ಪರ್ಕೆ ಮೈಪಾಡು ಮಾರೆ ಪರ್ಕೆ ಮೈ ಬರಲ್ಲ ಬಿಡೊಂದು ಇಜ್ಜಾರತ್ತ ಅಂದ್ ಮಾಡ ಪೂರ್ತಿ ಪರ್ಕೆ ಮೈಪಾಡು ಅನ್ಪಿನ ಪಾತಿರ ಪೂರ್ತಿ ಪರ್ಕೆ ಮೈತಾಯಿ ಬೊಕ್ಕ
ಪ್ರವಾದಿರಕ್ಕೇನು ವೇರು ನನ್ನ ದಾದ ಮಲ್ಪೋಡು ಬಂದಾಗ ನನ್ನೊಂಜಿ ರಡ್ಡು ಬಾಲ್ದಿ ನೀರು ಕಂತು ಪೊರ್ಲು ಮಲ್ತು ದೆಕ್ಕಲೇ ಬಂದ್ಪೇರು ಒಂದು ಸವೋರ್ಧತೆ ಒಂದು ಸೌಹಾರ್ದತೆ ಒಂಜಿ ಕಾಲ ಇತ್ತಂತುಲೆ ನಮ್ಮ ಇಲ್ಲಾಡು ಓಲಾಂಡಲ ಒಂಜಿ ಪೆತ್ತಾಗ ಹುಷಾರಿಜ್ಜಿಡ ಅತ್ತ ಒಂಜಿ ಪೆತ್ತಾಗ ದಾದಾಂಡಲ ಕಂಜಿಬಾಡ್ನ ಪೊರ್ತುಗು ಬರಿತ ಇಲ್ಲದಾಗಲಿಗೆ ನಿದ್ರೆ ಇಜ್ಜಾಣ ಒಂಜಿ ಊರುಡು ಒಂಜಿ ಅಪ್ಪೆ ಬಂಜಿನ ಅಪ್ಪೆ ಪೆದ್ದು ನಂಚಿತ್ತಿನ ಪೊರ್ತಾದತ್ತನ ನಾಂಡ ಇಡೀ ಊರು ಜೆತ್ತೊಂದು ತುಜಿ ಆತು ಒಂಜಿ ಮಾನವೀಯ ಸಂಬಂಧ ಇತ್ತನು ಆತು ಪ್ರೀತಿ ಇತ್ತನು ಇನಿ ಪೂರ ಪೋಂದು ದ್ಯಾಕ್ ಪೋಂದುಂಡು ಮಾನವೀಯ ಸಂಬಂಧಲು ದೂರ ಆತ ಇನಿ ನಮ್ಮ ಯಂತ್ರದ ಒಟ್ಟುಗೊಪ್ಪುನು ಜನಕ್ಕನೊಟ್ಟುಗಿಜ್ಜ ಪ್ರತಿ ವರಿಲ ಮೊಬೈಲ್ ಯಾಂತ್ರಿಕ ಆತ ಏನು ಎತ್ತೋ ಕಡೆ ಪನದು ಪ್ರತಿಯೊಂದೆಲ್ಲ ಯಂತ್ರ ಮನುಷ್ಯಗೆ ಪಾತ್ರೆ ಬುಡ್ಸೋತಿಗೆ ಟಚ್ ಮೊಬೈಲ್ ಬತ್ತಿ ಬೊಕ್ಕ ಫ್ಯಾಮಿಲಿ ಟಚ್ ಕಮ್ಮಿ ಆತನ ಖಾಲಿ ಟಚ್ ಮೊಬೈಲ್ಡೆ ಬುರೊಂದುಪ್ಪ ನಮ್ಮ ಈ ವೇದಿಕೆ ಇಂಕ್ ಏನು ಏಪಲ ಪನಂದು ಈ ವೇದಿಕೆ ಬೊಕ್ಕ ನಿಗಲಿಂತದ್ದು ಭಾರಿ ಖುಷಿಯಾಣಿ ಇಂಕ್ ದಯ ಪನ್ನಾಗ ಇಜಿರೆ ಇಂಕಲು ವೇದಿಕೆ ಪಾತೆರ್ನಾಗ ಎಂಕಲ ಪ್ರಾರಂಭ ಮಲ್ಪನು ಪಾತೆರ್ರೆ ಎಂಕಲ್ಲ ಬರಿಟ್ಟು ಬುಲ್ದಿನಾಗಲು ಮೊಬೈಲ್ ಟಚ್ ಮೊಬೈಲ್ ಕೂದೊಂದು ಆಗಲ್ಲ ತೂಪಿನಿ ಆಗಲ್ಲ ಚಾಟಿಂಗ್ ಅವು ಏನು ಏಪಲ ಪನ್ನೊಂದು ಚಾಟಿಂಗ್ ಅತ್ತು ಚೀಟಿಂಗ್ ಇಂದು ಮೋಸ ಮಲ್ಪನು ಮಾಡದು ದೇವನ 17 ವರ್ಷದಾಯಿ 8 ವರ್ಷದಾಯಿ ಲೆಕ್ಕ ಪಾತೆರ್ರೆ ಅಪ್ಪನು 8 ವರ್ಷದಾಯಿ 17 ಲೆಕ್ಕಲ ಪಾತೆರ್ರೆ ಅಪ್ಪನು ಮೊಬೈಲ್ ಮೂಲ ಉಜ್ಜಿ ಮಾತೆರ್ಲ ನಿಗುಲ್ಲಕ್ಕೇನು ಒಂಜಿ ಕಾರ್ಯಕ್ರಮ ಸಕ್ಸಸ್ ಆವಡುಂದಂಡ ಮೂಜಿ ಪಾಯಿಂಟ್ ಉಂಡು ಮೂಜಿ ಪಾಯಿಂಟ್ ಬೋಡು ಮುಖ್ಯ ಕಾರ್ಯಕ್ರಮ ಸಕ್ಸಸ್ ಆವಡ್ಡ ಒಂಜಿ ಕಾರ್ಯಕ್ರಮ ಸಕ್ಸಸ್ ಆವಡುಂದಂಡ ಸುರುಕು ದೇವೆರ್ನ ಅನುಗ್ರಹ ಬೋಡು ದೇವೆರ್ನ ಅನುಗ್ರಹ ಇತ್ತನ ನಂಡ ಆ ಕಾರ್ಯಕ್ರಮ ಸಕ್ಸಸ್ ಆಪುಂಡು ದೇವೆರ್ನ ಅನುಗ್ರಹ ಪ್ರಥಮವಾದ ರಡ್ನೇ ಆದ ಎಂಚಿನ ಬನ್ನಾಗ ಯಾನ್ ಬೊಕ್ಕ ನಿಗುಲು ಒಂಜಾವು ಅವು ಬಾರಿ ಪ್ರಾಮುಖ್ಯವಾಯಿನ ಅಂಚಿತ್ತಿ ನಾವು ಅದಾಗ ಕಾರ್ಯಕ್ರಮ ಸಕ್ಸಸ್ ಆಪ ಮೂಜಿನೇತ ಬಾರಿ ಮುಖ್ಯವಾಯಿನ ಈ ಮೈಕೆ ದೀಪಿನಾರು ಬುಡಿಯದಿರ ಗಲಾಟೆ ಮಲ್ಪರವಲ್ಲಿ ಈಜಿರ ಮೈಕೆ ಹೆಚ್ಚು ಕಡಿಮೆ ಮಲ್ತೇಳಿ ಇರೆಗತ್ತಾರೆ ಹೆಚ್ಚು ಕಡಿಮೆ ಮಲ್ತೇರು ನಮ್ಮ ಪಾತ್ಯರ್ನ ಮುಟ್ಟು ಜಾಗಲಿ ಈ ಮೂಜಿ ಪಾಯಿಂಟ್ ಕರೆಕ್ಟ್ ಇತ್ತು ಅಂಡ ಕಾರ್ಯಕ್ರಮ ಸಕ್ಸಸ್ ಆಪ ಮೂಲ್ ಮೂಜೆಲ್ಲ ಉಂಡು ನಿಗುಲು ಮಾತಿರಲ್ಲ ಇದು ಪಿನ್ ಡ್ರಾಪ್ ಸೈಲೆನ್ಸ್ ನಿಗುಲುಲ್ಲ ಒಂಜಾತ ನಮ್ಮ ಮೈಕೆ ಸರಿ ಉಂಡು ದೇವರಿನ ಅನುಗ್ರಹ ಉಂಡು ಇಜ್ಜಿನ ಕೆಲವು ಕಾರ್ಯಕ್ರಮಗಳು ಎಂಗಲ್ ಪೋಪ ಏನು ಎಕಡೆ ಬಲ್ಲಕನೆ ಮೊಬೈಲ್ ಇಡೆ ಏನ ಪ್ರಾರಂಭನಾಗ ಅಗುಲ್ ಮೊಬೈಲ್ ಬಾತೀರು ಮಗಳು ಅಗುಲ್ಲ ಮೊಬೈಲ್ ಡುಪ್ಪನ್ ತಿರ್ತಾಗುಲ್ಲ ಕಾರ್ಯಕ್ರಮದ ಧ್ಯೇಯ ಅಜ್ಜಿ ಉದ್ದೇಶ ಅಜ್ಜಿ ಗುರಿ ಇಜ್ಜಿ ಇಂಗ್ಲೀಷ್ ರಡ್ಡುಂಡು ಕ್ರೌಡ್ ಬೊಕ್ಕ ಗ್ಯಾದರಿಂಗ್ ಕ್ರೌಡ್ ಗುಂಪು ಒಟ್ಟಾಸಿ ಅವು ನಂಕಾಗತ್ತೆ ಆಧ್ಯಾತ್ಮ ಗ್ಯಾದರಿಂಗ್ ಏತ್ 8 ಜನ ಸೇರ್ತೀರ ಅವು ಮುಖ್ಯ ಒರಿತ್ತು ನಮ್ಮಲ್ಲೆತ್ತು ಆ 8 ಅದು ಕೂಡ ಆಧ್ಯಾತ್ಮ ಐಕ ಆಧ್ಯಾತ್ಮ ಅಂತ ಅನ್ಪಿನ ಅಂಚಿತ್ತಿ ನಾವು ಯಾನೊಂಜಿ ಮರನೊಂಜಿ ಮಲ್ಲ ಕಾರ್ಯಕ್ರಮ ಪೋತೆ ಒಂಜಿ 5 ತಿಂಗಳು ಮಿತ್ತ ಮಲ್ಲ ಕಾರ್ಯಕ್ರಮ ಕ್ರೌಡ್ ಗುಂಪು ಒಟ್ಟಾಸಿ ದಾದನ್ ಗೊತ್ತು ಜನನ ಆಶೀರ್ವಚನ ಎತ್ತಿರು ಎದುರು ದಾದ ಮಲ್ತೊಂದುಲ್ಲೇರು ಬಂದದ್ದು ಪಿರೋದಾಗಲೇ ಗೊತ್ತಾಗ ಏನ ಆಶೀರ್ವಚನ ಪ್ರಾರಂಭ ಅಂಡು ಎನ್ನ ಆಶೀರ್ವಚನ ಪ್ರಾರಂಭ ಆದ ಒಂಜಿ 2-3 ನಿಮಿಷ ಆತಜಿ ಎದುರ್ದ ಒಂಜಿ ವ್ಯಕ್ತಿಗೆ ಮೊಬೈಲ್ ಫೋನ್ ಬರ್ತಂತ ಮೊಬೈಲ್ ಪಾತ್ರೆ ಶುರು ಮಲ್ತೆ ಎಂಬೆ ಯಾನ್ ಮೂಲ ಆಶೀರ್ವಚನ ಮಲ್ತಂದುಲ್ಲೆ ಎಂಬೆ ಪಾತೇರಿ ವೆಂಪೆ ಅಂದಾಜಿ ಆಜಿ ಸರಿ ಒಂತೆ ತರಿದು ಜೋರು ಬೊಬ್ಬೆಬಾರ್ದು ಪಾತೇರಿ ಏತ್ ಪಾತೇರು ಬರ್ತು ಉಪ್ಪೆ ಅವನನ್ನುಲ್ಲೆ ಎಂಕ್ ಬಂದ್ಪೇನಾ ಮೊಬೈಲ್ ಬಂದ್ಪೇನಾ ಅಂದಾಜ ಒಂದು ಉಜ್ಜಿ ಫೋನ್ ದೀನಾಗ ಬಂಡೆ ಪಾತೆರವರ ಮಲಮಲ್ಲ ಪಾತೆರವಾರ್ದು ಎತ್ತೊಂದಿನ ದುಡ್ಡಿಗೆ ತೊಂದ್ರೆ ಕೊರ್ರೆ ಅಪ್ಪುಜಿ ಪೀರ ಇರೇಗ ಬಂದು ಫೋನ್ ಇದು ಉಡಿ ಯಾನ್ ಆಶೀರ್ವಚನ ಮಲ್ತು ತಿರ್ತು ಗಾಡಿಗೆ ಪೋಪೆ ಪ್ರಾಯದ ಒಂದು ಅಜ್ಜಿ 25 ವರ್ಷದ ಅಜ್ಜಿ ಬರ್ತದೆ ಎನ್ನಡ ಬತ್ತ ಪನ್ಪೇರು ಸ್ವಾಮಿಲೆ ಆಶೀರ್ವಚನ ಪೂರ ಪೊರ್ಲು ಮಲ್ಪುವಾರು ಅಂಡ ದೇತೊಂದಿನ ದುಡ್ಡು ಕೊರಡು ಸ್ವಾಮಿಲೆ ಇಜ್ಜಿಂದ ಒಂದೇ ಪರಿಸ್ಥಿತಿ ನಾರು ಎಂಕ್ ಬಂತೀನಿ ನಿನ್ನೆ ಒಟ್ಟು ಗಂಜಾಲಿ ದಾದ ಕಾರ್ಯಕ್ರಮದ ಉದ್ದೇಶ ಅಜ್ಜಿ ಧ್ಯೇಯ ಇಜ್ಜಿ ಒಟ್ಟಾರೆ ಅಂಡಾನ್ ಜೋಕ್ಲೆಗ್ ಒಂಜಿ ಇಂಟರ್ನೆಟ್ ಪ್ಯಾಕ್ ಬಾರ್ದು 10,000 ಮೊಬೈಲ್ ದೆತ್ತೋದು ಕೊರ್ನ್ಯಾಪಲೆ ಧರ್ಮ ಜಾಗೃತಿ ಅತ್ತಂದಂಡ ಒಂಜಿ ಸಂಸ್ಕಾರ ದಿಕ್ಕುಜಿ ಇನಿ ನಮ್ಮ ಅಪ್ಪೆಮ್ಮೆ ಒಂಜಿ 10-12,000 ಮೊಬೈಲ್ ದೆತ್ತು ಕೊರ್ದು ಇಂಟರ್ನೆಟ್ ಪ್ಯಾಕ್ ಬಾರ್ದು ಅಗಲ್ ಜೋಕ್ಲು ದಾದ ಮಲ್ಪೇರ್ನ ಗೊತ್ತಾಪುಜಿ ನಂಗೆ ಅವೇನು ಚೆಕ್ ಮಲ್ಪೋದು ಅವು ಬಾರಿ ಮುಖ್ಯವಾಯಿನ ಅಂಚಿತ್ತಿನ ಜೋಕ್ಲಿನಿ ಯಂತ್ರದ ಒಟ್ಟುಗುಲ್ಲ ತುಲೆ ಎಂಕೊಂಜಿ ಪಾತ್ರ ನೆನಪಾಪುಂಡು ಈ ಕೊರೋನಾ ಸುರುತ್ತ ಕೊರೋನಾ ಬರ್ತನ
ಸುರುತ ಕೊರೋನಾ ಬಂದಾಗ ಪುದುಕೋಟೆ ಜಯಲಕ್ಷ್ಮಿ ಪನ್ಪಿಲಾಲುಲ್ಲ ಪುದುಕೋಟೆ ಜಯಲಕ್ಷ್ಮಿ PUC ಫಸ್ಟ್ PUC ಕಲ್ಪನಾಲ್ ಫಸ್ಟ್ PUC ಕಲ್ಪನಾಗ ಅದಾಗ ಆನ್ಲೈನ್ ಕ್ಲಾಸ್ ಸ್ಟಾರ್ಟ್ ಕೊರೋನಾದ ಒಂದೇಟ್ ದಾದ ಮಲ್ಪನೊಂದು ಗೊತ್ತಾವಂದೆ ಇಲ್ಲದಾಗಲಿಗೆ ಪೂರ ಪಂಡೇರು ನಿಗುಲು ಪೂರ ಮೊಬೈಲ್ ದೇತು ನೋಡುವನ್ ಪುದುಕೋಟೆ ಜಯಲಕ್ಷ್ಮಿನ ಅಪ್ಪೆ ಕೂಲಿ ಬೇಲೆ ಮಲ್ಪುನಾಲ್ ಕಾಸಜ್ಜಿ ಪಾಪ ಮಗಳಿಗೆ ಶಾಲೆಗೆ ಬೋರ್ಡ್ ದಾದ ಮಲ್ಪನೊಂದು ಬಂದು ತೂನಾಗ ಎಂಚಿನ ಮಲ್ತನ ಮೂಲ ಕಾಸಾಜಿ ಕಡೆಗೆ ಸಾಲ ಮೂಲ ಮಲ್ತದು 10-16 ಮೊಬೈಲ್ ಎತ್ತುಕೊರಿಯಾಳು ಪುದುಕೋಟೆ ಜಯಲಕ್ಷ್ಮಿ ಆಳು ಮೊಬೈಲ್ ಎತ್ತುಕೊರಿഞ്ഞാപ്പಲೆ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ವಾಟ್ಸಪ್ ಮಾತ್ರ ಡೌನ್ಲೋಡ್ ಮಲ್ತಿನ ನಾಸದ ಮೂಜಿ ಟೆಸ್ಟ್ ಕುಲ್ವಾಲ್ ಮೂಜಿ ಟೆಸ್ಟ್ ಲ ಪಾಸ್ ಆಪುಂಡು ಅಮೇರಿಕವ್ರದ್ದು ಕಾಲ್ ಬರ್ಪುಂಡು ಈ ಅಮೇರಿಕ ಬರೋಡು ಈ ಪಾಸ್ ಆತ ಬಡವೇದಿ ಪಾಪ ದಾದ ಮಲ್ಪುಂಡು ಬಂದು ಗೊತ್ತಾಗ ಸೋಷಿಯಲ್ ಮೀಡಿಯಾಡ್ ಪಾಡುವಲ್ಲಿ ಯಾನ್ ನಾಸದ ಟೆಸ್ಟ್ ಪಾಸ್ ಆತೆ ಎಂಕ್ ಈ ತಮಿಳ್ನಾಡದ ಜನತೆ ಉಪಕಾರ ಮಲ್ತನ ನಂಡ ನಿಗುಲ್ ಕಾಸ್ ಕೊರಿಯರ್ ನಂಡ ಯಾನ್ ಅಮೇರಿಕೋ ಪೋಪೇನ್ ಉನೇನು ತೂಯಿನಂಚಿತ್ತಿನ ಮೆಡ್ರಾಸ್ದ ಜನತೆ ಪುದುಕೋಟೆ ಜಯಲಕ್ಷ್ಮಿಗೆ ಸಹಾಯ ಮಲ್ತೇನೆ ಲಕ್ಷಗಟ್ಟಲೆ ದುಡ್ಡು ಬತ್ತನ್ ಪೋಪಿನತ ರಡ್ಡು ದಿನ ದುಂಬು ಒರಿ ಕೋಟ್ಯಾಧಿಪತಿ ಬತ್ತದ ಪುದುಕೋಟೆ ಜಯಲಕ್ಷ್ಮಿನ ಇಲ್ಲ ಬತ್ತದ ಬಂದ್ಪೇರು ಯಾನ್ ಕೋಡೆ ತುಯ್ಯೆ ನೀ ನಾಸದ ಟೆಸ್ಟ್ಗೆ ಪೋಂದುಲ್ಲಗೆ ನಿಕ್ ಕಾಸು ಬೋರ್ಡ್ ಬಂದು ಯಾನ್ ಸೋಷಿಯಲ್ ಮೀಡಿಯಾ ಕೋಡೆ ತುಯ್ಯೆ ನಿನ್ನ ಪೋಪಿನ ಖರ್ಚಿದ ಕಾಸನ್ನು ಪೂರ ಯಾನ್ ತೂಪೆ ಬಂದಾಗ ಪುದುಕೋಟೆ ಜಯಲಕ್ಷ್ಮಿ ಬಂದ್ಪಾಲ್ ಬೊಡ್ಚಿ ದಯಪನ್ನ ಎಂಕ್ ಇತ್ತೇನೆ ಎಂಕ್ ಮೆಡ್ರಾಸ್ದ ಬಡವೇರು ಪುರ ಕೊಡ್ತೇರಿ ಎಂಕಿನ ಕಾಸು ಬೊಡ್ಚಿ ಬಂದ್ಪಾಲ್ PUC ಫಸ್ಟ್ PUC ದ ಪೋನ್ ಆತನಗ ಮೇರ್ ಪನ್ಪೆರಿಜಿ ನಿಕ್ಕಂದೇ ಯಾನ್ ಕಣ್ಣಿನ ಕಾಸು ಎಂಚ ಅಂಡಲ ಮಲ್ಲತಿ ಯಾನ್ ಕೊರೋಡೆ ಅಂತ ಬಂದಾಗ ಪುದುಕೋಟೆ ಜಯಲಕ್ಷ್ಮಿ ಪನ್ಪಾಲ್ ಇರೆಗೆ ದಾದ ಅಂಡಲ ಕೊರೋಡೆ ಇತ್ತನ ಅಂಡ ಈರೊಂಜಿ ಬೇಲೆ ಮಲ್ಪ್ಲೆ ದಾದ ಮಲ್ಪ್ಲೆ ಬಂದಾಗ ಎಂಕಲ್ನ ಮೂಲ ಹಳ್ಳಿಗಾಡು ಪ್ರದೇಶ ಎಂಕಲೆಗ್ ಮೂಲು ಪೊಂಜೋಕ್ಲೆಗ್ ಬರ ಬಾರಿ ಬಂಗ ಹಾಕೊಂಡು ಕಾಂಡೆ ಟಾಯ್ಲೆಟ್ ಇಜ್ಜಿ ಒಂಜಿ 120 ಇಲ್ಲುಂಡು ಆ 120 ಇಲ್ಲಾಗಿ ಟಾಯ್ಲೆಟ್ ಕಟ್ಟಾಕೊರ್ಲೆ ಪಂಡರ ಕೋಟ್ಯಾಧಿಪತಿ ಬಡವರಿಗೆ 120 ಜನಕ್ಕೆ ಟಾಯ್ಲೆಟ್ ಕಟ್ಟಾಕೋರಿಯರು ಒಂದು ಸಾಧನೆ ಉನ್ನೇನು ಮಲ್ಪ ಇನಿ ಮೆಟ್ಟ್ ಮಹಾರಾಷ್ಟ್ರಡು SLCಗೆ ಆಲ ಪುದುಕೋಟೆ ಜಯಲಕ್ಷ್ಮಿನ ಪಾಠ ಆತ ಒಂದು ಜೋಕ್ಲೆ ಉನ್ನೇನು ಮಲ್ಪ ಇನಿ ಜೋಕುಲು ಪುರ ಜೋಕ್ಲೆ ನೆಗೆಟಿವ್ ಅನ್ನಗ ಚಿಂತನೆ ನೆಗೆಟಿವ್ ಒಂಜಿ ಪೊರ್ಲು ಪಾತೆರಜ್ಜಿನಿ ಜನಕ್ಕಳ್ಳ ಪೊರ್ಲುದ ಪ್ರೀತಿದ ಪಾತೆರಜ್ಜಿ ತುಲೆ ಇಂಚನೆ ಯಾನೊಂಜಿ ದಿನ ಗಾಡಿಡ್ ಪೋಂದುತ್ತೆ ಹೆಂಗ್ ಮಸ್ತ್ ಕಡೆ ಕಾರ್ಯಕ್ರಮ ಇತ್ತಂದ್ರೆ ಯಾನು ಸೀಟ್ ತಿರ್ತಬಾರ್ದು ಜೈದುತ್ತೆ ಎನ್ನೋರಿ ಡ್ರೈವರ್ ಇತ್ತೇರು ಪ್ರಾಯದಾರ ಒಂಜಿ 25 ವರ್ಷ ಮಿತ್ತಿನಾರ ಪ್ರಾಯದಾರ ಪಾಪ ಆ ಪ್ರಾಯದಾರ ಆರು ಪಾಪ ಬರೋಂತೇರು ಪಾಪ ಒಂಜಿ ದಿನ ಗಾಡಿಡ್ ಪೋಂದುಪ್ಪುನಾಗ ಯಾನ್ ತೂಪಿನ ಹೆಂಗ್ ನಿದ್ರೆ ಬೈಜ್ಜಿ 2 ಜನ ಬೈಕ್ಡ್ ಜೋರು ಅಬತರ ಗುಟ್ಟೊಂದು ಪೋಂದುಲ್ಲೇರು ಬಾರಿ ಫಾಸ್ಟ್ ಆದ ಮೇರೆಗೆ ತೂದು ಬೇಜಾರಾಂಡು ಉಂತಾದ ಬಂಡೇರು ಒಂತೆ ಮೆಲ್ಲ ಪೋಲೆ ಮಗ ದಾದ ಅರ್ಜೆಂಟ್ ದಾದ ನಿಗಲ್ಲಿಗೆ ಬಂದು ಬಂಡೇರು ಎಂಕುಲು ಎದುರು ಪೋಂದುಲ್ಲ ಅಗುಲು ಅವಳು ಗಾಡಿ ಸ್ಲಿಪ್ ಆದ ಬೂರ್ದು 2 ಜನಲ ಪೆಟ್ಟಾದ ಕುದೊಂದೇರು ಮೇರ್ ಪಂಡೇರು ತುಳಿಯಾನಿ ಎಕಡೆ ಪಂತೆ ಅದೊಟ್ಟು ಪೋಲೆ ಪಂಡದು ಅಬತರ ಕುಟ್ಟದು ಪೋಯಾರ ತಾಗಿನತ್ತ ಮಗ ಪನ್ನಾಗ ಆಯ ಪನ್ಪಿನಿ ಎಡ್ಮ ವರ್ಷದಿಂಚಿ ಬೈಕ್ ಬಿಡೊಂದುಲ್ಲೆ ಮಗ್ಗ ಈ ಅಕಡೆ ಬಗಲ್ನೆಟ್ಟತ್ತ ಯಾನ್ ಬೂರ್ ನೀನ್ ಮೇರೆಗೆ 25 ವರ್ಷ ಪ್ರಾಯ ಆಯಾಗ ಒಂಜಿ 30 ವರ್ಷ ಪ್ರಾಯ ಆತಗಿ ಮಗೆಗೆ ಜನಕ್ಲೆಗ್ ಒಂಜಿ ನೆಗೆಟಿವ್ ಪಾತ ರೆಡ್ಡೇಜ್ ಮರಣ ಎಂಕಲ್ಲ ಊಡೊಂಜ ಅಂತುಳಿ ಒರಿ ಪೊಸತ್ ಗಾಡಿಗೆ ತೊಂಡೆ ಜನಕ್ಲೆ ಏತ್ ಚಿಂತನೆ ಏತ್ ಹಾಳಾತಂದ್ರೆ ಪೊಸತ್ ಗಾಡಿಗೆ ತೊಂದರೆ 30-35 ಲಕ್ಷ ಕೊರ್ದು ಆ 35 ಲಕ್ಷದ ಗಾಡಿಗೆ ತಂದು ಕೊರ್ನಾಗ ಬರಿತ ಇಲ್ಲದ ಹುಡುಗೆ ಬತ್ತೆ ಬಂದ್ಪಿನಿ ಮೇರ್ಡ ಓನರ್ಡ ಗಾಡಿಗೆ 35 ಲಕ್ಷ ಕೊರಿಯಾರು ಆಂಡ ನೆಟ್ ಮೈಲೇಜ್ ಇಜ್ಜಿ ನೆಟ್ಟು ತುಲೆ ನೆಗೆಟಿವ್ ಆರು ಪಾಪ ಬಂಗ ಮಾತದ ಗಾಡಿ ಬತ್ತೊಂದು ಬೈದೇರು ಕುಡಕೇನಾರ್ಡ ಏರ್ ಬ್ಯಾಗ್ ಮುರ ಸರಿ ಉಂಡತ್ತೆ ಎಂದು ಆರ್ಕೆಂಡೇರು ದ್ಯಾಗ್ ನತ್ ಓಲ ಆಕ್ಸಿಡೆಂಟ್ ಆನಂದ ಬೊಕ್ಕ ಸೈತುವ ಪೂಜಾರಿ ಬಂದು ಗಾಡಿ ಓಪನ್ ಮಲ್ಪೋಡ್ದು ಏರ್ ಬ್ಯಾಗ್ ಉಂಡಗೇನು ಜನಕ್ಕಲ್ಲ ಚಿಂತನೆ ಉನೇನು ಜೋಕ್ರೆಗೆ ಪುರ ಸಂಸ್ಕಾರ ಸಂಸ್ಕೃತಿನ ಏರ್ ಕೊರೊಂತೇರು ಬಂದಾಗ ಹೈಯರ್ ಪ್ರೈಮರಿ ಕೊರೊಂದುತ್ತೇರು ನಮ್ಮ ಪ್ರಾಥಮಿಕ ಶಿಕ್ಷಣ ವ್ಯವಸ್ಥೆ ಇಂಚಿನ ನಾವು ಕೊರೊಂದುತ್ತೀನಿ ಇತ್ತೈನಿ ಅವು ಕೊರ್ಪುಣ ಎಂಕೋ ಪಾತ್ರ ನೆನಪಾಪ ಡಾಕ್ಟರ್ APJ ಅಬ್ದುಲ್ ಕಲಾಂ
ಡಾಕ್ಟರ್ APJ ಅಬ್ದುಲ್ ಕಲಾಂ ಪನ್ಪೇರು ಒಂಜಿ ಕರೆಕ್ಟ್ ಇನಿ ಯಾನ್ ಮಿತ್ತ ಬೈದಡ ಎಂಕ್ ಪ್ರೇರಣೆ ತಿಕ್ಕದಂಡ ಎನ್ನ ಹೈಯರ್ ಪ್ರೈಮರಿದ ಮಾಸ್ಟರ್ ಸುಬ್ರಹ್ಮಣ್ಯ ಅಯ್ಯರ್ ಕಾರಣ ಪನ್ಪಿನ ಚಿತ್ತಿನ ಉದ್ದೇಶ ಆರ್ನ ಕಾರಣ ಪನ್ಪೇರು ಜೋಕ್ಲೆಗ್ ಪ್ರಾಥಮಿಕ ಶಿಕ್ಷಣ ವ್ಯವಸ್ಥೆ ಅವು ಕೊರ್ಪಿನ ಚಿತ್ತಿನ ಕೆಲಸ ಮಲ್ಪೊಡು ಜೋಕ್ಲೆಗ್ ಒಂಜಿ ಎಲ್ಲಿಡ್ದೆ ಒಂಜಿ ಎಡ್ಡೆ ಪ್ರಶಿಕ್ಷಣ ಕೈಕ್ ಈ ಕೈಕ್ ಏಯ್ನಲ್ಲ ಕೊರ್ಪಿನ ಚಿತ್ತಿನ ಒಂಜಿ ಪ್ರಕ್ರಿಯೆ ಕಲ್ಪವಡು ಇನ್ನು ಎತ್ತೋ ಜನಕ್ಕೆ ಕೊರ್ರೆ ಗೊತ್ತುಜ್ಜಿ ಒಂದೊಂದು ಪಾತ್ರ ಬಂದು ಉಂತವನ ಪ್ರಯತ್ನ ಮಲ್ಪ ಸಮರ್ಥ ರಾಮದಾಸೇರ್ ತಾದಿಡು ಪೋಂದಿಲ್ಲೇರು ಸಮರ್ಥ ರಾಮದಾಸೇರ್ ತಾದಿಡು ಪೋಂದು ಪುನಗ ಸಮರ್ಥ ರಾಮದಾಸೇರ್ನ ಎದುಡು ಒಂಜಿ ಅಪ್ಪೆ ಬರ್ಪಲ್ ಸಮರ್ಥೇರ್ ಪನ್ಪೇರು ದಾದಾನಲ್ಲ ಹಿಂಗೆ ಭಿಕ್ಷೆ ಕೊರ್ಲಾನ್ ಆಲ್ಪಂಬ ದಾಲ ಕೊರ್ಪುಜಿ ನಿಕ್ ಗಟ್ಟಿಲ್ಲ ಬೆನಿಯರ ದಾನಿ ನಿಕ್ ಇಜ್ಜಿ ದಾದಾನಲ್ಲ ಕೊರಡು ಏನು ಆತನ ಸಮರ್ಥೇಡ ಬಂದ ಕೊರ್ಪಿನೇ ಇಜ್ಜಿನ್ ಆತನ ಸಮರ್ಥ ರಾಮದಾಸೇರು ತಾದಿಡುತ್ತಿನ ಅಂಚಿತ್ತಿನ ಒಂಜಿ ಕಲ್ಲುಂದೆ ತಾಳ್ದ ಕೊರ್ಪಾಲ್ ಕೊರ್ಪೇರು ಆಳ್ದ ಪೊರ್ಂಜೇಡ ತುಲ ಈ ಕಲ್ಲುನ ಎಂಕ್ ಕೊರ್ಲಾನ್ ಆಲ್ಕೆ ಅಲ್ವಾರು ಈ ಕಲ್ಲು ಕೊರ್ನೆಟ್ಟಿರೆ ದಾದ ಪ್ರಯೋಜನ ಪನ್ನಗ ಆತನಗ ಸಮರ್ಥ ರಾಮದಾಸೇರು ಪನ್ಪಿರಿ ಕಲ್ಲು ಕೊರ್ನೆಟ್ಟಿ ಎಂಗ್ ಪ್ರಯೋಜನ ಉಂಡ ಇಜ್ಜ ಗೊತ್ತುಜ್ಜಿ ಆಂಡ ನಿನ್ನ ಕೈಕ್ ಯಾನು ಕೊರ್ಪಿನ ಅಭ್ಯಾಸವನ್ನು ಕಲ್ಪ ಒಂದುಲ್ಲೆ ಪಂಡೆ ಅಂಚ ಕೊರ್ಪಿನ ಅಭ್ಯಾಸವನ್ನು ಕಲ್ಪವನ ಕೆಲಸ ಅಲ್ಪೋಡು ಇನಿ ನಮ್ಮ ಎತ್ತೋ ಜನ ಏತು ದುಂದು ವೆಚ್ಚ ಮಲ್ಪ ಇನಿ ಬೊರ್ಚಾಂದಿನೇ ಖರ್ಚು ಮಲ್ಪ ಮದಿಮೆಗ್ ಮದಿರೆಂಗಿಗ್ ನಿಶ್ಚಯಗು ಬೊರ್ಚಾಂದಿನೇಕ್ ಬರ ದುಂದು ವೆಚ್ಚ ಮಲ್ಪ ಅವೇನು ಕಮ್ಮಿ ಮಲ್ತದು ಬಡವರೇ ಕೊರ್ಪಿನ ಅಂಚಿತ್ತಿನ ಕೆಲಸ ಮಲ್ಪೋಡು ಏನು ಏಪ ಪೂಸಲಾಲ್ ನಾಯನಾರ್ ಪನ್ಪಿನ ಅಂಚಿತ್ತಿನ ಮೆಡ್ರಾಸ್ದ ಸಂತೆ ಒಂಜಿ ಕಡೆ ಪಾತೇನೋ ಪನ್ಪೇರು ನಮ್ಮ ದೇವರೇ ಕೊರ್ನಿ ಅಂಚಿತ್ತಿನ ನೈವೇದ್ಯ ಅವು ದೇವರಿಗೆ ಮುಟ್ಟರಜ್ಜಿ ಅಂದು ಗೊತ್ತುಜ್ಜಿ ಅವು ಶಾಸ್ತ್ರ ನಂಬಿಕೆ ಆನಂದ ಒಂಜಿ ಬಡವಾಗ ಕೊರ್ನ ಒಂಜಿ ಬಡವ ಕೊರ್ನಿ ಅಂಚಿತ್ತಿನ ನುಪ್ಪು ಬಡವುದ ಪೊರ್ತುಡು ಅವು ನೂದೆಟ್ಟು ನೂದು ದೇವರಿಗೆ ಪೋಪುಂಡು ಪನ್ಪಿನ ಪಾತೆರೊಂದು ಪನ್ಪೇರು ನಮ್ಮ ಬಡವ ಕೊರ್ನಿ ಅಂಚಿತ್ತಿನ ಅವು ದೇವರಿಗೆ ಪೋಪಿನ ಅಂಚಿತ್ತಿನ ಒಂಜಿ ಪಾತ್ರ ನೆನಪಾಪುಂಡು ಔರಂಗಾಬಾದ್ ಅಜಯ್ ಮುನೋಟ್ ಪನ್ಪಿನ ಅಂಚಿತ್ತಿನ ಕೋಟ್ಯಾಧಿಪತಿ ಇವರಿಲ್ಲೇರು ಕೋಟ್ಯಾಧಿಪತಿ ಆರ್ನ ಮಗಲ್ನ ಮದ್ವೆ ಬರ್ಪುಂಡು ಆರ್ನ ಮಗಲ್ನ ಮದ್ವೆದಾನಿ ಪನ್ಪೇರು ಅಜಯ್ ಮುನೋಟ್ ಮಗಲೆಲ್ಲಿರ್ತದೆ ಮಗ ನಿಕ್ಕೊಂದು ಎಡ್ಡೆ ಗಿಫ್ಟ್ ಕೊರ್ಪೆ ನಿಕ್ ದಾದ ಗಿಫ್ಟ್ ಕೊರ್ಪಾರೆ ನಿನ್ನ ಮದ್ಮೆ ಆಪ್ನತ ನಿನ್ನ ಮದ್ಮೆದಾನಿ ದಾದ ಗಿಫ್ಟ್ ಕೊರ್ಪೆ ಬನ್ನಾಗ ನಮ್ಮ ಮದ್ಮೇನಂತೆ ಸಿಂಪಲ್ ಆದ ಬಡಾತ ನೋಡು ಮಲ್ಪುಗ ನಮ್ಮಳ ಕೋಟಿಗಟ್ಟಲೆ ಉಂಡು ಆಂಡವೇನು ಖರ್ಚು ಮಲ್ಪುಂಡು ಓಡ್ಚಿ ಯಾನಿಕ್ಕೆ ಗಿಫ್ಟ್ ದಾದ ಕೊರ್ಪೆ ಬನ್ನಾಗ ಈ ನಿನ್ನ ಮದ್ಮೆದ ನೆನಪುಡು ಯಾನೊಂಜಿ ಒಂಜಿ ಸೊನ್ಪತ್ತಾಜಿ ಜನ ಬಡವರಿಗೆ ಇಲ್ಲು ಕಟ್ಟ ಕೊರ್ಪೆ ಪನ್ಪಿನ ಪಾತೆರನ್ನು ಬಂಡೇರು ಆ ಮದ್ಮೆದ ನೆಪಟ್ಟು ಸೊನ್ಪತ್ತಾಜಿ ಜನಕ್ಕೆ ಇಲ್ಲು ಕಟ್ಟಾದ ಗುರಿಯರು ಬಡವರಿಗೆ ಯಾನ್ ನೆಟ್ಟು ವೈಯಕ್ತಿಕವಾದ ಅಭಿನಂದನೆ ಮಲ್ಪಡ ಇನ್ನಂಚಿತ್ತ ಅಜಯ್ ಮುನೋಟ್ಟಿರುದಿಲ್ಲ ಅವ್ರನ್ನ ಬುಡೇದಿನಿ ಯಾನ ಅಭಿನಂದನೆ ಮಲ್ಪೆ ಐಕೆ ಒತ್ತಿನಂಚಿತ್ತಿನ ಮಗಲೇನಿ ಯಾನ ಅಭಿನಂದನೆ ಮಲ್ಪೆ ಇಂಚಿತ್ತಿನ ಚಿಂತನೆಯನ್ನು ಕೂಡ ಕೊರ್ಪಿನಂಚಿತ್ತಿನ ಕೆಲಸ ಅನ್ಪ್ಲೆ ಜನಕ್ಕಲು ಪೂರ ಇನಿ ಭ್ರಷ್ಟಾಚಾರದ ಪ್ರಪಂಚೋಡಿನಿ ಬದುಕೊಂದಿಲ್ಲ ವೇದಿಕೆಡು ಎನ್ನ ರಷ್ಟು ಮಸ್ತ್ ಮೋಕೆದ ಸಕ್ವಕ್ಕ ಬೊಕ ಅಶೋಕನ್ನ ಹೇಳಲೇರು ಹಿಂಗೆ ಭಾರಿ ಖುಷಿ ಅಂಡ್ ದೇವನಗ ರಡ್ಡು ಜನಲ ಒಂಜಿ ಭ್ರಷ್ಟಾಚಾರ ನೀರಿನ ತೂಂದಿತ್ತೆ ರಡ್ಡು ಜನಲ ಭ್ರಷ್ಟಾಚಾರ ಮುಕ್ತವಾಯಿನ ಅಂಚಿತ್ತಿನ ವ್ಯವಸ್ಥೆ ಬದುಕೊಂದಿಲ್ಲಾರು ಎನ್ನ ವೈಯಕ್ತಿಕನಲ್ಲಿ ನಿಗಲಿಗೆ ಅಭಿನಂದನೆ ಸಕ್ವಕ್ಕೇನ ಒಂಜಿ ದಲ 22 ವರ್ಷದ ಇಂಚೆ ಎನ್ನೊಟ್ಟಿಗೆ ಎತ್ತಿನಾರು ಅಶೋಕನ್ನೇ ಮಾತ್ರ ಹೊಸ ಪರಿಚಯ ಆಂಡಲ ಮೋನೆಪುರತ್ತಿನ ಪೊರ್ಲುಲ್ಲಾರು ಇರು ದುಮ್ಮುದ ಲೆಕ್ಕನೆ ಭಾರಿ ಪರಿಚಯ ಇತ್ತು ಲೆಕ್ಕ ಉಲ್ಲಾರು ಇರು ಪಿಕ್ಚರ್ ಹಾಕಿ ಲೆಕ್ಕ ಉಲ್ಲಾರದು ಪೊರ್ಲು ಸೋಗುಜಿಯರ ಏತು ತಿಳಿ ಅವು ದೇವನಾಗ ಮನಸ್ ಸತ್ಯ ಎತ್ತಿನ ಮಾತ್ರ ನಮ್ಮ ಮೋನೇನು ಮಾಡಿ ತುಳಿ ಆರ್ತಲಿ ಪ್ರಾಯದಾರ ತುಳಿ ಏತು ಹೆಂಗೆ ತೂನಾಗ ಏತು ಖುಷಿ ಆಪುಂತಲಿ ಇನಿ ಏತು ಪೊರ್ಲಿರ್ಲಿ ಪಿಕ್ಚರ್ ಹಾಕ್ಲಕ್ಕಿರ್ತಿಲ್ಲ ಆತು ಪ್ರಾಯಣಲ್ಲ ಏತು ಎಡ್ಡಲ್ಲಿ ಗಟ್ಟಿಲ್ಲ ಯಾನ ಆರ್ನ ಪ್ರಾಯ ನಾನು ದಿರ್ತುಕೊನೋಡ ಇನಿ ನಮ್ಮ ಹಿರಿಯರ್ನಾಗಲು ಬದುಕೊಂತೀರಿ ವಾ ಶ್ಯಾಂಪು ಇಜ್ಜಿ ತುಳಿ ಆಡ ವಾ ಪೌಡರ್ ಉಂಡ ಶ್ಯಾಂಪು ಉಂಡ ಓವುಲ ಇಜ್ಜಿ ಆತ್ಮತೃಪ್ತಿ ಸಂತೃಪ್ತಿ ಅವು ಭಾರಿ ಪ್ರಾಮುಖ್ಯವೇನು ಅಂಚಿತ್ತಿ ನಾವು ಅಂಚೆ ಇನಿ ರಡ್ಡು ಜನ ಉಲ್ಲೇರು ಅಂಚ ವೇದಿಕೆ ಭ್ರಷ್ಟಾಚಾರ ಇಜ್ಜಿ ಇಂಚಿತ್ತಿನ ಆದರ್ಶ ನಂಗೆ ಬೋಡಿ ಇನ್ನ ರಾಜಕೀಯ ಬನ್ನ ನಂಗೆ ಪೋಡಿಗೆ ಹಾಪು ನಂಗೆ ದಾದ ಮಲ್ಪೇರಿಂದ ಮನ್ಯಾರ ಪೂಜಾಗುಲು ಆಂಡ ಇನಿ ಆದರ್ಶ ರಡ್ಡು ಜನ ವೇದಿಕೆ ಉಲ್ಲೇರು ನಂಗೆ ಎಲ್ಲಿಯ ಕತೆ ಬಂದು ಉಂತಾವೆ ಒರಿ ಕಲ್ವೆ ಉಂಡೆಕ್ ಕಂಡಿಗೆ ಕಂಡದನಗ ಪೊಲೀಸ್ SI ಜೋರು ಮಲ್ತೇರಿಗೆ ಕೋಟಿಗಟ್ಲೆ ಕಂಡದ ಮಾರ ಈ ಒರಿಯ ಕಂಡದಿನ ಇಲ್ಲಾರ್ದು ಗೆಂಡರಿಗೆ ಆತನಿಗೆ ಇಮೆ ಬಂಡೆಗೆ ಕಲ್ವೆ ಪೆಟ್ಟುಪಾಡ್ನಾಗ ಯಾನು ಒರಿಯ ಕಂಡದಿನಿಯೇ ಬೇತ ಜನ ಇಜ್ಜೇರಂದು ಯಾನು ಗುಂಪು ದೊಟ್ಟು ಬೋದು ಕಂಡರದ ನೀ ಪೊಲಿಟಿಕ್ಸ್ ಏನೇ ಯಾನು ರಾಜಕೀಯದಾಗ ಒಟ್ಟು ಬೋದು ಕಂಡುವೇರ್ರಿ ಯಾನು ಒರಿಯ ಕಂಡದಿನಿ ಬಂಡೆಗೆ ಒಂಜಿ ಕಲ್ವೆ ತುಲಿ ಇನ್ನು ರಾಜಕೀಯ ಏತು ತೀರ್ಥಬಾಯಿದನ್ ಅನ್ಪಿನಿಕ್ ಎಂಕಲ್ಲ ಊಟೊಂಜಿ ದಾಲ ಗೊತ್ತಂತಿನ ಹಂಚಿತ್ತಿನ ಅಜ್ಜಿ ಬನ್ನಿ ಎಂಕಲ್ಲ ಊಟೊಂಜಿ ಪನೋಡ್ಚೀರು ಸಕ್ಕೋದು ತೋರದಾರು ಓಟು ಕುಂತಿಯರು ಗಟ್ಟಿಲ್ಲಿರಿ ಗಟ್ಟಿ ಸಾಮಲ್ಲೇರಿ ಓಟಿಗೆ ಮತ್ತೆ 5 ಸೆನ್ಸ್ ಕೇಮಾರ
ಸಾಕುವಕ್ಕ ಕೇಮಾರ್ಗು ಏನೊಂದು ಬಂದಾಗ ಇನಿ ರಾಜ್ಯಕ್ಕೆ ಏತು ತಿರ್ತು ಬೈದನ ಬಂಪಿನ ಎಲ್ಲ ಉದಾಹರಣೆ ಬಂಪಿನಿ ಆ ನೀರುಡ ಇನಿ ಅವನ್ ಸರಿ ಮಲ್ಪೋಡು ನಿಗ್ಗುಲ್ ಪೂರ ಆ ಅಜ್ಜಿಡ ಮೇರ್ಕೆಂಡೇರ್ ಯಾನ್ ಓಟು ಕುಂತದ ಅಜ್ಜಿ ಏನು ಎಂಕ್ ದಾದಾಂಡಲ ಓಟು ಮಾಡೋಡಿ ಇರಂದು ಆತನಗ ದಾಲಾ ವಿದ್ಯದ ಅಂತಿನ ಸಾಲೆ ಓತಿನ ಹಚ್ಚಿತಿನ ಅಜ್ಜಿ ಒಂಜೇ ವಾಕ್ಯ ಬನ್ನಿ ಹತ್ತು ಮರ ನಿಕ್ ಕೈಕಾರ್ ಗಟ್ಟಿನ ಬೆಂದು ತಿನ್ನದಾನಿ ಸನ್ನಿಯ ನಿಕ್ ಒಂಡೆ ತೂಲೆ ಆಲೋಚನೆ ಅಲ್ಲಿ ಓಟೆ ಮುಟ್ಟದು ನೀನು ರಾಜಕೀಯದ ವ್ಯವಸ್ಥೆ ಆಯ್ನ ನೀನು ರಾಜಕೀಯದ ಮಾತ್ರ ನಿಗುಲ್ಲ ಏನ ನಿಗಳ್ಳಲ ಪನ್ಪಿನಿ ಜನಸಾಮಾನ್ಯರೇನು ಮುಟ್ಟುಲೆ ಬಡವರೇನು ಮುಟ್ಟುಲೆ ಸಮಾಜದ ಅಶೋಕನ್ನ ಈರು ಕೋಟಿಗಟ್ಲೆದ ಮಲಮಲ್ಲ ಜನಕ್ಕನ್ನು ಮುಟ್ಟಿಜಾಟ ಗಾಬಿರಿಜ್ಜಿ ಆನಂದ ಏರು ಬಡವರುಲ್ಲೇರು ಬಡವರೇನು ಮುಟ್ಟುನ ಅಂಚಿತ್ತಿನ ಸಮಾಜದ ಕಟ್ಟಗಡತ ವ್ಯಕ್ತಿನ ಮುಟ್ಟಿನ ಕೆಲಸ ಮಲ್ಪಲೆ ಈ ಸಮಿತಿಗಳ ಯಾನ್ ಪನ್ಪಿನಿ ದಾದವನ 25 ವರ್ಷ ಅಂಡ್ ಕೇವಲ ಈ ಭಕ್ತಿ ಭಜನೆ ಬಣ್ಣದ ನೆಟ್ಟು ಮಾತ್ರ ಕುಲ್ಲೋಡ್ಚಿ ಕೊಂತೆ ಸಮಾಜ ಸೇವೆ ಮಲ್ಪಲೆ ನಿಗಳ್ಳ ಕಾಸು ಒರಿದಿನ ಅಂದ ಸಮಾಜದ ಕಟ್ಟಗಡದ ವ್ಯಕ್ತಿ ಓಲಂಡಲ ಬಾಲೆಗೆ ಫೀಸ್ ಇಜ್ಜಿಂದ ಚಡ್ಡಿಜ್ಜಿಂದ ಅಂಗಿ ಕೊಂಟುಜ್ಜಿಂದ ಅಗಲಿಗೆ ಕೊರ್ಪಿನ ಅಂಚಿತ್ತಿನ ಕೆಲಸವನ್ನು ಮಲ್ಪಲೆ ಅವೇನು ಕೆಲಸ ಮಲ್ಪಲೆ ಅವು ದೇವರನ ಸೇವೆ ಎಂದು ಮಾಡದೇನ ಪಾತಿರನ್ನು ಕೃಷ್ಣ ಅರ್ಪಣ ಮಲ್ಪೆ ಕೃಷ್ಣ ಅರ್ಪಣ ವಸ್ತು.